16ನೇ ಶತಮಾನೊಡ್ದು ದುಂಬು ನಡತಿನಂಚಿತ್ತಿನ ಕಾರ್ಣಿಕದ ವೀರಪುರುಷನ ಕತೆ. ಈ ನೆಲಟ್ ನೀರದ ಒರಕ ದಂಡನ ಒದಗಾದು ಕೊರ್ನಂಚಿತ್ತಿನ ಗೇನದ ಸಾಧಕನ ಕತೆ. ಬಡಕಾಯಿ ಬಾರ್ಕೂರುಡ್ದು ತೆನ್ಕಾಯಿ ನೀಲೇಶ್ವರ ಗಡಿಮುಟ್ಟೋ, ಮೂಡಾಯಿರ್ದು ಪಡ್ಡಾಯಿ ಕಡಲಕರೆ ಮುಟ್ಟೋ, ದೈವರಸು ಬಬ್ಬುಸ್ವಾಮಿ ಕೋರ್ದಬ್ಬು ಮುನೀಶ್ವರ ಕಾಲಭೈರವೆ ನೀಲಕಂಠೆ ಕೋಟೇಶ್ವರೆ ಜುಟುಗದೇವೆರು ಮುತ್ತಪ್ಪ ಸ್ವಾಮಿ ವೈದ್ಯನಾಥೆ ಕಾಳರಾಯೆ ಕೆಂಚರಾಯೆ ಜಟಾರಾಯೆ ಮಲ್ಲಿಕಾರ್ಜುನೆ ಮಾರಿ ಶಿವರಾಯೆ ಶಂಭುಶಂಕರೆ ಭೂತರಾಯೆ ಜನಾರ್ದನೆ ಮುರುಣೇಶ್ವರೆ ಬಾರಗೇಶ್ವರೆ ಲಿಂಗೇಶ್ವರೆ ಊರುಗುದಾತೆ ಮಾರಿಗುದೂತೆ ವೀರಭದ್ರೆ ನಂದಿಕೇಶ್ವರೆ ಘಾಟಿರಾಯೆ ಪಣ್ಪುನ ಬೇತೆ ಬೇತೆ ರೀತಿದ ಪಟ್ಟಪುರಾಪುನು ಪಡೆವೊಂದು 2,000 ದೈವಸ್ಥಾನೊಳೆಡು 410 ಕಲಮಂಜೋಳು 300 ದೇವಸ್ಥಾನಗಳು 25 ಬಾಕಿಮಾರು ಕಂಡುಡು ಕೊನೆ ಊರ್ದು ಪೂಜನೆ ನೇಮನಿದೆ ತೊನ್ನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಸತ್ಯ ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ. ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡು ಸತ್ಯದಪ್ಪೆ ಕಚ್ಚೂರ ಮಾಲ್ದಿಯಮ್ಮನ ಪುಣ್ಯದ ಗರ್ಭರು ನಾಗದೇವರೆ ಬಲನು ಪತ್ತೊಂದು ಉಂಡಾಯಿನ ಬಾಲೆನೇ ಬಬ್ಬುಸ್ವಾಮಿ. ಕಿನ್ಯಪಿರಯುಡೆ ಕಾರ್ಣಿಕನು ಮೆರೆಪಾವೊಂದು ಬಡಪತ್ತದ ಜನಮಾನಿಲೆಗು ನೀತಿದ ಸಾದಿನ ಧ್ವಜಪಾವೊಂದು ಧರ್ಮ ರಕ್ಷೆಗು ಅಡಿಪಾಯ ಪಾಡಿನ ಸತ್ಯ ಕಾರ್ಣಿಕದ ಬಬ್ಬುಸ್ವಾಮಿ. ಸೈತಿ ಕಕ್ಕೆ ಪೋರಿಲೆಗು ಜೀವ ಕೊರ್ದು ಕೋರ್ದಪ್ಪು ಆಯಿನೆ ಮಾತ್ರ ತಂದೆ ನಿಗ್ರಹ ಅನುಗ್ರಹ ಶಕ್ತಿತ್ತಿನಂಚಿತ್ತನ ಮಾಯಾದ ನೆಗತ್ತು ಬತ್ತೆ. முதல நிங்கிது பால கஞ்சின பிதை கெத்துது அதுக்கு ஜீவದಾನ ಮಲ್ತದು ಮುರುಕೇಶ್ವರ ಆಯೇನು ಸಿಕ್ಕು ಸಂಕಟಡು ಕೂರ್ದು ಒತ್ತಾಡು ನಂಚಿತ್ತಿನ ಜನಮಾನಿನ ಒರಿಪಾಯಿ ನಂಚಿತ್ತಿನ ಸ್ವಾಮಿ ಜನಾರ್ದನೆ ವೈದ್ಯನಾಥೇಶ್ವರ ಆಯೆ. ಕೋಡಿ ಕಂಡಾಲ ಕುತ್ತುದ ಬಾಕಿಮಾರು ಕಂಡೋಡು ನೀರುದಂತೆ ಕುಳೆಸಲೆ ಆವಂದಿ ಕೊಟ್ಟುಡು ಒಂಜಿ ತಿಪ್ಪಿಡು ಗುರಿ ತೋಡುದು ನೀರದಂಡನೆ ಎರ್ಕಾದು ಬಾಕಿಮಾರು ಕಂಡುಡು ಮೂಜಿಬುಳೆ ಆಕಿಲೆಕ ಮಂಕುದು ಆರಗೇಶ್ವರಿ ಆಯಿರು ಬಾರ್ಕೂರುಡು ಮಾಮಲ್ಲ ಕೋಟೆ ಕಟ್ಟುದು ಕೋಟೆದ ಬಬ್ಬುಸ್ವಾಮಿ ಆಯಿರು. ಕಿಚ್ಚಿ ಮಚ್ಚರದ ಅರಸು ಕೂಟದ ಕುಲು ಬಬ್ಬುಸ್ವಾಮಿನ ಉಗ್ಗೆಲಗು ಜಪಡಾದು ಕೆಡಗಾಯಿನ ಆ ಪೊರ್ತುಡು ನಾಗದೇವರೇ ಇಸೊನೆ ಕರಿಗಂದಾದ ಪಲಿಪಾಯಿರು. ಕೊಡಂಕೂರು ಕುഞ്ഞ ಪೂಜಾರ್ತಿನ ಜಾಲಡು ಲಿಂಗಾದ ಮೂಡಿನಂಚಿತ್ತನ ಸ್ವಾಮಿ ಲಿಂಗೇಶ್ವರ ಆಯಿರು. ಶ್ರೀ ಮಮ್ಮಾಯಿ ದೇವಿನ ತಾಡ್ದಿನಂಚಿತ್ತನ ಬಂಡಿನ ಸಾರಮಾನಿ ದೈವೊಳಗು ದೆರ್ಪೆರೆ ಆವಂದಿನಂಚಿತ್ತಿನ ಆ ಪೊರ್ತುಡು ಬಬ್ಬು ಸ್ವಾಮಿ ಅರೆಗಳಿಗೆಡ ದೆರ್ತದು ಅರೆನ ಸೇವೆಗೆ ಅನುಮಲ್ತದು ಮಮ್ಮಾಯಿ ದೂತೆ ಆಯಿರು. ಅತ್ತಂದೆ ಊರು ಊರು ಮಮ್ಮಾಯಿ ದೇವಿನ ಕೊನೆ ಊರಾಯಿರು. ದೊಡ್ಡನ ಗುಡ್ಡೆಡು ಜುಮಾದಿನ ಬಡವು ಬಾಜಲಿನ ಅರಪಾಯಿರು. ತುಳುನಾಡ್ದ ಮನ್ನಡು ನಿಲೆ ಆದು ಪೂಜನೆ ಗೆತುನುಂಡು ಜಾರಂದಾಯೆ ಮೈಸಂದಾಯೆ ಬುಕ್ಕಿನಂದಾಯೆ ಒಡಿಲ್ತಾಯೆ ಕೊಡಮಂದಾಯೆ ಮಲರಾಯೆ ಅರಸುಮುಂಡತ್ತಾಯೆ ಮಕರಂದಾಯೆ ಜುಮಾದಿ ಮಿಂಚನೆ ಸಾರಮನ್ಯ ದೈವಳು ಅರಸುನೊಟ್ಟಿಗೆ ಗಟ್ಟಜತ್ತು ಬರ್ಪುನಂಚಿತ್ತಿನ ಪೊರ್ತುಡು ಆಗುಂಬೆಗಾಟಿಡು ಬನ್ನಗ ಅಬ್ಬರದ ಬಬ್ಬರಿಯೇ ಗಟ್ಟುಗೊಂಜಿಕಾರು ಕಡಲುಗೊಂಜಿಕಾರ್ದಿದುತ್ತದೆ ನಿಕ್ಕುಲು ತುಳುನಾಡುಗು ಜಪ್ಪೊಡ್ಡ ಎನ್ನ ದೆಕ್ಕರುಳಾಯಿ ಪೋವಡು ಪನ್ಪೆ ಅಯ್ಯಯ್ಯೋ ಪಾಪುನೆ ಉಲವುಲ್ಲೋ ದೋಸನೆ ಉದುದಾನೆ ಸೋಜಿಗ ಕಲಚಿಗ ಅರಸು ದೈವಳು ಎಂಕುಲು ಗಟ್ಟಜತ್ತು ಬರಡು ನಂಡ ನಿಮನ ದೆಕ್ಕರುಳೈ ಪೋವಡ ಪಂಡದು ದೈವ ಬಬ್ಬುಡ ಅರಿಕೆ ಮಲ್ತಿನ ಪೊಟ್ಟುಡು ಮಾತ ದೈವಳುಲ ಬಬ್ಬರಿಡ ಅಂಗುಡು ನಂಚಿತ್ತನ ಆ ಪೊಟ್ಟುಡು ಏಳು ಇರ್ಲು ಎನ್ಮ ಪಗೆಲಿಡು ನಡತಿನಂಚಿತ್ತಿನ ಸಾಧಕುಡು ಎಂದಂದೆ ಪೋಪುನ ಸ್ಥಿತಿಯಾಪುಲು ಅಪಗ ಬಕ್ಕಿನಂಚಿತ್ತಿನ ಕಾರ್ಣಿಕದ ಬಬ್ಬುಸ್ವಾಮಿ ಕೆಂಚಿರಾಯನ ಅವತಾರರು ಬಬ್ಬರಿಯನ ಕಾರಿಗೂ ಮಲ್ಲುಗಡಿದೀತೆ ಅಂಕಾರದ ನೆತ್ತಿರ ಮಾಜಾದು
ಶಾಂತ ರೂಪವು ಕಣಸದು ಕಡಲ ಬರಿಟ್ ನಿಲಕೊರ್ಪಾಯಿನಂಚೆತ್ತಿನ ಅತ್ಯಬಪ್ಪು ಸ್ವಾಮಿ ಅಪ್ಪೆ ತುಳುನಾಡಿಗೆ ಜತ್ತಿ ದೈವಳಿಗೆ ಇಲ್ಲ ಕುಬಲನಿಟ್ಟು ಕೊನೆ ಊರಾದು ಪೂಜನದ ಸೇವೆಗೆಂದು ಲೆಕ್ಕ ಮಲ್ತಿನ ಕಾರ್ಣಿಕದ ಬಪ್ಪು ಸ್ವಾಮಿ ದೈವರಾಜ ಆದ ಮೆರೆಯರು. ಬಪ್ಪು ಸ್ವಾಮಿ ಚರಿತ್ರೆ 7 ಇರ್ಲು ಎನ್ಮ ಬಗೆಲ 12 ಮುಗಿಯಂದು